ಹಲೋ ನಮಸ್ಕಾರ ಮಾತರಿಲ್ಲ ಇನಿ ಓದಿನ ಗೊತ್ತುಂಡೆ ಗುರುವಾರ ಕಾಂಡೆ ಎಲ್ಲ ತಿಂಡಿ ಮಾತ ಆಡಿದೆ ತಿಂಡಿಗೆ ತಿಂಡಿ ಚಪಾತಿ ಬೊಕ್ಕ ಬಾಜಿ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ನಾನು ಎನ್ನದೇನಿ ಪನ್ನೀರ್ದ ಗ್ರೇವಿ ಮಲ್ಪುಗ ಅಂದ ಪನ್ನೀರ್ ನೇಪಲ ಟ್ರೈ ಮಲ್ದಿಜಿ ಬಟ್ ಇತ್ತೆ ನಾನು ಒಂದು ಯೂಟ್ಯೂಬ್ ಶಾರ್ಟ್ಸ್ ಇಡ್ತು ಪನ್ನೀರ್ ಉಂಡು ಇಲ್ಲಡಿ ಪರ್ ದಿನ ಖುಷಿಗೆ ಒಂದು ಕನ್ನದಿನ ಪನ್ನೀರ್ ಆರೈಕು ಪನ್ನೀರ್ ಅವು ಒಂದು ಮಾತ ತಿಂಪಾವೇರು ಅರೆಗೆ ನೆನಪಿಜ್ಜಿ ತೋಚೋಡು ಎಂಚನ ಪನ್ನೀರ್ ಉಂಡತ್ತ ಅದಾಯ್ತು ಕಡೆ ಇನ್ನು ಯಾನ್ ಮಂತ್ಕೊಂಡು ರೆಸಿಪಿಲ ಟ್ರೈ ಮಾಡ್ತಿಲ್ಲಕ್ಕೆ ಆಗುನಂದು ನಾನು ಪೂ ತೋಚ್ ಪರೆ ಬರ್ತೀನಿ ಎಲ್ಲ ಫ್ರೈಡೇಗೂ ಪೂ ಒಂದು ಏತು ಫ್ರೆಶ್ ಆದವು ಪಡ ಎಂಕಿ ಪೂ ಇತ್ತಿ ಕೂಡಲೇ ಎಂಕಿತ್ತೇನೆ ಹೊರ ದೇವಿರಿಗೆ ಪಾಡ್ ಬೇಗ ಬೇಗ ಪೂಜೆ ಮಾಡ್ಕೊಡು ಒಂದು ಹಾಕ್ಬಿಡು ಬಟ್ ಎಲ್ಲ ಮುಟ್ಟ ಕಾಪುಗ ಎಲ್ಲ ಈ ಪೂ ಪೂರ ಪಾಡ್ದು ಅಚ್ಚುಕಟ್ಟಾದ ಒಂದು ಪೂಜೆ ಬಂದಿರುತ್ತೆ ಅವು ಮಲ್ತು ನಂಗೆ ಸಮಾಧಾನ ಹಾಕ್ಬಿಡು ನಿಂತೆ ಫ್ರಿಜ್ ಹಿಡ್ದಿಪ್ಪೆ ಪ್ರತಿ ತರ್ಸ್ಡೇ ಬರ್ಪೇರು ಪೂತಾರೆ ಅರಡು ಒಂತೆ ಪೂದೆತ್ತೋನ್ವೆ ತರ್ಸ್ಡೇ ಮಾತ್ರ ಬರ್ಪುನಾರು ಕೆಲವರ ಮಿಸ್ ಮಲ್ಪೇರಾರು ಏಪಲ ಬರ್ಪುಜೇರಿ ಏತೋ ತರ್ಸ್ಡೇ ಮಿಸ್ಲ ಮಲ್ಪೇರಾರು ಊರಿಗೆ ಪೋಪೇರಿಗೆ ನಾನು ಅರಡಕ್ಕೆ ಏನೊಂದಿತ್ತೆ ವಾರ ಗೊಂಚು 2 ಸಲ ಬತ್ತು ಪೂ ಪಾಡೋಲ್ಲ ಅಂದು ಅರಿಚ್ಚಿ ನಾನು ಅಪ್ಪಗಪ್ಪಗ ಊರಿಗೆ ಪೋಪೇರು ಅಂತ ಕಾತು ನಾವು ಬಂದಿರೇಗಿ ಪಂಡೇರಿ ಆರು ಬತ್ತುಂಡ ಪೂದೆತ್ತೊಂಡು ಈ ತರ್ಸ್ಡೇ ಬೈದೇರು ನೆಕ್ಸ್ಟ್ ತರ್ಸ್ಡೇ ಬರ್ಪೇರೆ ಜೋ ಶೋರ್ ಇಚ್ಚಿ ಇತ್ತೆ ಪೂ ಎಲ್ಲೇ ಪಾಡರೆ ಫ್ರೈಡೇಗೋಸ್ಕರ ಅಂತ ಕಾತೊಂದು ಲಂಚನೆ ಇಂಕ ಫ್ರೈಡೇ ಪಣ ಒಂದು ಸ್ಪೆಷಲ್ ವೈಬ್ ದಾದ ಅನ್ನೊತ್ತು ಜಿತ್ತೆ ಅಂದದ್ದು ದುಂಬೂರು ದಿನಚಲ ಎಲ್ಲಿಯೋರು ದಿನಚಲ ಫ್ರೈಡೇ ಪನಿ ಕೂಡಲೇ ಒಂದು ಫೀಲ್ ಹಾಟ್ ಹೊಡೆದು ಬರ್ಬೋದು ಓ ಇಲ್ಲಿ ಫ್ರೈಡೇ ಪೂಜೆ ಮಾಡ್ಕೊಂಡು ದೇವರಿಗೆ ಎಲ್ಲ ಮಾತ್ರ ದೇವರನ್ನ ಕೊನೆ ಕ್ಲೀನ್ ಮಾಡ್ತಿದ್ದು ದೇವರನ್ನ ಸಾಮಾನು ಮಾತ್ರ ದೆಕ್ಕದು ಫ್ರೆಶ್ ಅದು ಪೂ ಪಾಡ್ದು ಉದ್ಬತ್ತಿ ಪೂರ ಬಯ್ಯ ಅನ್ನಾಗ ಕೊತ್ತೊಂದಿತ್ತುಂಡ ಅವನಿಗೆ ವೈಬೇ ಬೇತಿದ್ದು ಅದು ಒಂದು ಬರ್ನಿಕ್ಕುಲ್ಲ ಎನ್ನ ಲೆಕ್ಕನ ಪಲ್ಲೆ ಕಮೆಂಟ್ ಮಾಡ್ತಿದ್ದು ವಿಡಿಯೋ ಸ್ಟಾರ್ಟ್ ಆಗ್ತಂದ್ರೆ ತೂಂದು ಪ್ಲೇ ಇನ್ನು ದೂರೆಲ್ಲ ಪೋಪಿನ ಪ್ಲ್ಯಾನ್ಸ್ ಅಂತೂ ಇಚ್ಚಿ ಕೊಡೆ ಕ್ರಿಸ್ಮಸ್ ಆ್ಯಕ್ಚುಲಿ ಮೂರು ಕದ್ರಿ ಪಾರ್ಕ್ದು ಬಟರ್ಫ್ಲೈದ ಒಂದು ಮಾತು ಉಂಡುಗೆ ರೋಬೋ ಬಟರ್ಫ್ಲೈದ ಅದನ್ನ ಉಂಡುಗೆ ನಾನು ಇಂಚನೆ ವೀಡಿಯೋಸ್ ತೂತೀನಿ ಆಡೆ ಪೋಪಿನ ಪ್ಲ್ಯಾನ್ಸ್ ಅದು ಇನ್ನೇ ಹತ್ತು ನಾನೆಲ್ಲ ಮಸ್ತ್ ದಿನ ಉಂಡು January 15th ಮುಟ ಉಂಡು ನಿಕಲೆ ಗೊತ್ತಿಚ್ಚಿನ ಪನ್ನೊಂದಿಲ್ಲ January 15th ಮುಟ ಬಯ್ಯ 4 ಗಂಟೆದು ಶುರು ಆಪುಂಡು ಬಟರ್ಫ್ಲೈದ ಒಂದು ಎಂಚಿನ ಮಾತ ದೀತೇರು ರೋಬೋ ಇಂಕ ರೋಬೋ ಬಟರ್ಫ್ಲೈದ ಅದನ್ನು ದೀತೇನೆ ಹೊತ್ತೂಲೆ ಭಯಾನಗ ಜೋಗ್ಲಿದ್ದು ರಂಡರ ಪೋಕ ವೀಕೆಂಡ್ಸ್ ಕೋಡೆ ಪೋತು ನಮೀನಿ ಉಂಡತೆ ಫುಲ್ ರಶ್ ಇದ್ದು ಕ್ರಿಸ್ಮಸ್ ಲಾತೆ ಓ ಮಾತಿರೆಗ್ಲ ಲೇಟ್ ವಿಶರ್ಸ್ ಏನ್ ಮಾತ್ರ ಕ್ರಿಸ್ಮಸ್ ಸೆಲೆಬ್ರೇಟ್ ಮಲ್ತಾರೆ ನಿಕಲಿಗೆ ಮಾತಿರೆಗ್ಲ ಹ್ಯಾಪಿ ಕ್ರಿಸ್ಮಸ್ ನಾನು ಅಂಗಡಿಗೆ ಹೋಗಿದ್ದೆ ಫ್ರೆಶ್ ಕ್ರೀಮ್ ಕಲರ್ ಇತ್ತು ಪತ್ತೊಂದು ಬತ್ತೆ ಐದು ತೊಟ್ಟಿಗೆ ಇಲ್ಲಡಿತೀನಿ ಒಂಜಿ ಅಮೂಲ್ದ ಪನ್ನೀರು ಒಂದು ಯಾವ ಜಿಯನ್ನು ಅದು ಸಫಿಷಿಯೆಂಟ್ ಅಂಚ ಪಿರೋಂಜಿ ಬತ್ತೆ ರೆಡ್ ಪನ್ನೀರ್ ಒಂಜಿ ಎಕ್ಸ್ಟ್ರಾ ಕನತ್ತೆ ಬುಕ್ಕ ಫ್ರೆಶ್ ಕ್ರೀಮ್ ಕನತ್ತೆ ಇನ್ನಿತ ರೆಸಿಪಿಗೆ ಫ್ರೆಶ್ ಕ್ರೀಮ್ ಇಜ್ಜಿ ನಾವು ಟೇಸ್ಟೇ ಬರೋದು ಓಕೆ ನಾನು ಆ್ಯಕ್ಚುಲಿ ಬಟರ್ಲ ಪತ್ತೊಂದು ಬತ್ತೆ ಫಸ್ಟ್ ಬಟರ್ ಕನತ್ತೆ ಆ ಅಂಗಡಿಡು ಪನ್ನೀರ್ಲ ಫ್ರೆಶ್ ಕ್ರೀಮ್ಲ ಇಜ್ಜಿ ಅಂತ ಅವೇನು ದೀದಿ ನಾನು ಅಂಜಿ ಹಾಂ ಹೌದಿದ್ದೆ ಬೇಡ ಮೆಚ್ಚದಿದ್ದೆ ಒಂಚೂರು ಮೆಲ್ಟ್ ಆವಡನ್ನು ಗಟ್ಟಿ ಉಂಡು ತೋಚ್ಕೊಂಡು ಅವಳ ಅಮೂಲ್ ದಕ್ಕಲ್ಲ ನಿಂತಿದ್ದು ಉಪ್ಪೆ ಪೂರ ಅಮೂಲ್ ಪೂರ ಉಂಟು ಶುರು ಮಲ್ಪು ಘಾಟಿ ಅವತ್ತೆ ನಾನು ಕ್ಯಾಶು ಪಾಡಿನಿ ಬೆಚ್ಚ ನೀರೇ ಪಾಡಿ ನಾವೇ ನಾನು ಟೊಮೆಟೊ ಮೂರೊಂದಿಲ್ಲ 3 ದಾಂಡು ದಾಯ ಪಂಡ ಕ್ಯಾಶುನ ಆ್ಯಕ್ಚುಲಿ ಗ್ರೈಂಡ್ ಮಲ್ಪುನ ಹಿಡ್ದುಂಬು ನೀರುದಂತೆ ಬೊದುಲ ಇರ್ಬೋದು ಅವೆ ಸೋಕಾತಿನ ಕ್ಯಾಶುನು ಗ್ರೈಂಡರ್ ಐಪಾಡ್ ಸೋಕಾತಿನ ಕ್ಯಾಶನು ಗ್ರೈಂಡರ್ ಪಾಡರೆ ಬಟ್ ದಾದ ಪಣ ಹೆಂಗೆ ನೆನಪತ್ತು ಸಾರಿ ಎಂಕಿನಿ ಪನ್ನೀರ್ ಮಲ್ಪೆ ಪಲ್ಪನ ಪ್ಲ್ಯಾನ್ಸ್ ಇತ್ತು ಜೊತೆ ಅಂಚ ಎಂಕಿತೆ ಅಮ್ಮ ಅವರ ಸೋಯಾ ಮಲ್ಪನಾಗ ಪಂದಿತ್ತೇರು ಸೋಯಾ ಮಿನಿ ನೆನೆತು ದೀವೋಡು ಪಿರಾದ ದಿನ ರಾತ್ರಿನೇ ಒಂಚು ವೇಳೆ ನಿಕ್ಕು ಮರತು ಪೊಂಡ ಸೋಯಾನು ಬೆಚ್ಚ ನೀರುಡು ಸೋಯಾನ್ ಪಾಂಡ 10 minutes ಅವು ಮೊದಲುಂಡು ಅಂತ ಪಂದಿತ್ತೇರಿ ಸೊ ಅವೇ ಟಿಪ್ಪು ಯಾನಿತ್ತು ಕ್ಯಾಶು ಯೂಸ್ ಮಂತೊಂದುಲ್ಲೆ ಕ್ಯಾಶು ನೆನೆತು ದೀತಿಜಿ ಮೋಸ್ಟ್ಲಿ ನೆನೆತು ದೀತಿನ ಕ್ಯಾಶು ಪಾಂಡ ಉಂಡತೆ ಗ್ರೈಂಡ್ ಮಲ್ಪುನಾಗ ಥಿಕ್ ಆ್ಯಂಡ್ ಕ್ರೀಮಿ ಅದು ಬರ್ಪುಂಡು ತೋಜುಡು ಅಂಚ ನೆನೆತು ದೀವರೆ ಪನ್ಪೇರು ಬಟ್ ಯಾನಿತ್ತೆ ಬೆಚ್ಚ ನೀರಿಗೆ ಅಮ್ಮ ಸೋಯಾಗೆ ಪಂತಿನ ಟಿಪ್ಪುನು ಏತೋ ವರ್ಷ ತುಂಬ ಪಂತಿನ ಟಿಪ್ಪುನು ಯಾನಿತ್ತೆ ಕ್ಯಾಶು ಫಾಲೋ ಮಂತೊಂದು ಯಾನಿತ್ತೆ ಪನ್ನೀರ್ ಗ್ರೇವಿಗೆ ಬೋಡಿತ್ತಿನ ಮೇನ್ ಆಯ್ನ ಮಸಾಲ ತೊಚ್ಪವೆ ಯಾನಿತ್ತೆ ಮಿಕ್ಸಿಗೆ 2 ಟೊಮೆಟೊ ಪಾಡ್ದೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ ಬೊಕ್ಕ ಗ್ರೀನ್ ಚಿಲ್ಲಿ ಮೂಜಿ ಪಾಡ್ದೆ ಬೊದಲ್ ಪಾದಿನ ಕ್ಯಾಶು ಉಂಡತೆ ಅವೇನು ಪಾಡ್ದೆ ವಾಯ್ ಬೊಕ್ಕ ಒಂಚೂರು ಮುಂಚಿದ ಪುಡಿಲ ಪಾಡಿಯೆ ಒಂದೇನು ಸರಿ ಗ್ರೈಂಡ್ ಮಲ್ಪೋಡು ನೀರು ಪಾಡ್ರೆ ಹೆಜ್ಜಿತ್ತೆ ಗ್ರೈಂಡ್ ಮಲ್ಪುಗ
ಇತ್ತೆ ಮಸಾಲ ರೆಡಿ ಆಂಡ್ ಮಿಕ್ಸಿಡ್ ಅಂಚೆನೆ ತೊಚ್ಪಾಯೆ ಬೇತೆ ಒಂಜಿ ಬೌಲಿಗೆ ಮಾತ ಪಾಡ್ದು ದಾಲ ತೊಚ್ಪಾಯಿಜಿ ಅಂಚನೆ ಒಂಜಿ ಪ್ಯಾನ್ಗೆ ಎಣ್ಣೆ ಪಾಡ್ದು ಬೊಕ್ಕ ಒಂಚೂರು ಉಪ್ಪು ಬೊಕ್ಕ ಖಾರದ ಪೊಡಿ ಪಾಡ್ದು ಪನ್ನೀರ್ ಒಂಚೂರು ಲೈಟ್ ಅದು ಫ್ರೈ ಮಲ್ತೊಂದೆ ಅವೆ ಆತೆ ಬೊಕ್ಕ ಮಸ್ತ್ ಫ್ರೈ ಮಲ್ಪೇರು ಕೆಲವೇರೆ ಎಂಕ ಮಸ್ತ್ ಫ್ರೈ ಆತಿನ ಇಷ್ಟ ಇಜ್ಜೆ ಎಂಕು ಸಾಫ್ಟ್ ಅದು ಪೊಡು ಪನ್ನೀರ್ ಐಕ್ ಒಂಚೂರೇ ಚೂರು ಫ್ರೈ ಮಲ್ತದೆ ಸೊ ಇತ್ತೆ ಪನ್ನೀರ್ದ ಒಂಜಿ ಗ್ರೇವಿ ರೆಡಿ ಆಂಡ್ ಪನ್ನೀರ್ ಮಸಾಲ ಅಂದು ಪನೊಲಿ ಯಾನ್ ಡೀಟೇಲ ತೊಚ್ಪಾಯಿಜಿ ದಾಯ ಪಂಡ ಮೇನ್ ಅದು ಬೋಡಿತಿನ ಮಸಾಲ ತೊಚ್ಪಾಯಿ ಐತೆ ಆತ ಯಾವ ಬೊಕ್ಕ ನಿಕುಲು ಎಂಚ ಮಲ್ತಾರ ಅಂಚ ಯಾನ್ ಈರುಳ್ಳಿ ಮಾತ ಎಕ್ಸ್ಟ್ರಾ ಪೂರ ಪಾಡ್ದೆ ನಿಕಲೆಗೆ ಎಂಚ ಬೋಡು ಅಂಚ ಮಲ್ಪಲೆ ಮೇನ್ ಅದು ಬೋಡಿತಿನ ಮಸಾಲ ಯಾನ್ ನಿಕಲೆಗೆ ತೊಚ್ಪಾಯೆ ಅಂಚನೆ ಬೊಲೊಂಜೀರ್ ಕ್ಲೀನ್ ಮಲ್ತು ದೀತೈತೆ ಲಾಸ್ಟ್ ಟೈಮ್ ಅಂಜಲ್ ಮಲ್ಪುನಾಗ ಮಸಾಲ ಮಲ್ತು ದೀದಿತ್ತೈತೆ ಅವು ಉಂಡು ಆಲ್ರೆಡಿ ಸೊ ಅಂಚ ಅದಲ್ಲ ಟೆನ್ಷನ್ ಇಜ್ಜಿ ಖಾಲಿ ಬೊಲೊಂಜೀರ್ ಕ್ಲೀನ್ ಮಲ್ತು ದೀತೆ ಫ್ರಿಜ್ ಇಡಿತೆನ ಮಸಾಲ ದೆತ್ತದು ಶೋ ಕೂಡ ಮಸಾಲ ಮಾತ ಮೀನಕ್ಕೆ ಬತ್ತದು ಇತ್ತೆ ಫ್ರಿಜ್ ಹಿಡ್ದು ಒಂದುಲೆ ನೆಕ್ಸ್ಟ್ ಇತ್ತೆ ಆ್ಯಂಡ್ ಶಾಲೆಗೆ ಪಿದಾಡೋಡು ಬೇಗ ಪಿದಾಡ್ಗ ಯಾನಿತ್ತೆ ಪಿದಾಡಿಯೇ ದೂರ ಪಂಡ ಯಾನ್ ಮುಂದಿತ್ತ ಬ್ಯಾಗ್ ತೆತ್ತೊಂದುಲ್ಲೆ ಪರ್ಸ್ ಬೋಡು ದಾಯ ಪಂಡ ರಿಕ್ಷಾಡ್ ಪೋರೆಂಡು ಯಾನಿತ್ತೆ ಪಿದಡ್ನಿ ದೂರ ಪಂಡ ತನಿಷ್ನ ಶಾಲೆಗ್ ಐಕ್ ಪನೊಂದಿತ್ತೈತೆ ಯಾನಿಕಲೆಗೆ ಎಕ್ಸಾಮ್ಸ್ ಆವೊಂದುಂಡು ಟೆಸ್ಟ್ ಅವು ಮಾತ ಆಂಡ್ ಇನ್ನಿ ಆಯ್ನ ಓಪನ್ ಹೌಸ್ ಆಯ್ ಬರಿತೀನಿ ಮಾರ್ಕ್ಸ್ ಮಾತ ತಿಕ್ಕೊಂಡು ಅಂಚ ಪಿದಾಡ್ದೆ ಆಯ್ನ ಅಂಚ ಪಿರಾ ಬನ್ನಾಗ ಒಂಜಿ ನಿಮಿಷ ಯಾನು ಕಾಸು ಪೂರ ದಿಯೊಂದುಲ್ಲೆ ಪರ್ಸ್ಗೆ ಮೂಲ್ದಿಯೇ ಕ್ಯಾಮರಾದ ಪೊಸಿಷನ್ ಸರಿ ಇಜ್ಜಿ ಬಟ್ ನಿನ್ನ ಕಲೆಗೆ ತೋಜು ಆನಿತ್ತೆ ಪಿದಾಡ್ನು ಪಾತೆರ ಉಂಕುಲುಂಡ ಟೈಮ್ ಇಜ್ಜಿ ಅಂಚ ಪಿರಾ ಬನ್ನಾಗ ರಿಕ್ಷಾ ತಿಕ್ಕು ಜಂಕ್ ಅವಳೊಂದು ಆತು ಒಂಚೂರು ರಿಕ್ಷಾ ಒಂತದು ಉಪ್ಪುಂಡು ಆ ಚೂರು ರಿಕ್ಷಾಗ ಒಂದು 6 ಜನ ಕಾತೊಂದು ಪೇರೆಂಟ್ಸ್ ನಕುಲು ಪೂರ ಬರ್ಪೇರತ್ತೆ ಓಪನ್ ಹೌಸ್ ಇತ್ತಂಡ ಅಂಚ ಪಕ್ಕ ರಿಕ್ಷಾ ತಿಕ್ಕು ಜಂಕ್ ಅವೇ ಟೆನ್ಷನ್ ಈ ದೊಂಬುಗೆ ಹೆಂಗೆ ಕುಂತಾರೆ ಲಾಪುಜಿ ಚಿಲ್ಲರೆ ಉಂಡ ಉಂಡು ಯಾ ಉಂಡು ಸೊ ಪಿದಾಡ್ಗ ಬ್ಯಾಗ್ ಕ್ಯಾಮರಾದ ಪೊಸಿಷನ್ ಸರಿ ಇಜ್ಜಿ ಪ್ಲೀಸ್ ಡೋಂಟ್ ಮೈಂಡ್ ಐ ಆಮ್ ಇನ್ ಹರಿ ಬರಿ 2 o'clock ಆಂಡ್ 2:15 ದಪ್ಪಾಗ ಪೂರ ಪ್ರೇಯರ್ ಪೂರ ಫಿನಿಶ್ ಅದು ಒಂದು ದಾದ ಪಂಡ ಸ್ಟಾರ್ಟ್ ಆಪುಂಡು ಓಪನ್ ಹೌಸ್ ಏನ್ ಪಿದಾಡ್ವೆ ತನಿಷ್ನ ಸ್ಕೂಲಿಗೆ ಹೋದು ಓಪನ್ ಹೌಸ್ ಅಟೆಂಡ್ ಮಲ್ತದು ಆಯ್ನ ಮಾರ್ಕ್ಸ್ ಮಾತ ತೂದು ಇತ್ತೆ ಯಾನು ಆಯ್ನ ಪಿಕ್ ಮಲ್ತದು ಪಿರಾ ರಿಕ್ಷಾಡು ಇಲ್ಲಾಗ ಬರೋಂದುಲ್ಲೆ ಯಾನು ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ತೆ ಬಟ್ ಆ ಒಂದು ಇಜ್ಜಿ ಒಂಜ ಯಾನ್ ಖಾಲಿ ಬೂರೊಂದುಲ್ಲೆ ಇಜ್ಜಿನ ಆಯ ಖಾಲಿ ಬೂರೊಂದಿತ್ತೆ ಬೊಕ್ಕ ಲಾಸ್ಟೆಡ್ ಆಯ ಪಂಡೆ ಡೋಂಟ್ ವರಿ ಅಮ್ಮ ಯಾನುಲ್ಲೆತ್ತೆ ಟೆನ್ಷನ್ ಮಲ್ಪುಜಿ ಪಂಡದೆ ಆಯ್ನೆ ವೀಡಿಯೋ ತೆತ್ತೊಂದು ವೀಡಿಯೋ ಮಲ್ತೆನ ಹೆಲ್ಪಿಂಗ್ ಹ್ಯಾಂಡ್ ಅಂತ ಪನೋಲಿ ಆ ಯೂಟ್ಯೂಬ್ ವೀಡಿಯೋಸ್ಗೂ ಆತೆ ಒಂದಿತ್ತೆ ನೆಕ್ಸ್ಟ್ ಡೇ ಫ್ರೈಡೇ ಕಾಂಡೆ ಲಕ್ಕದು ಬೇಗ ಬೇಗ ಯಾನು ಕಾಂಡೆದ ಕೆಲವೊಂದು ಜಾತ ಬೇಲೆ ಮಾತ ಮುಗಿತದಿತ್ತೆ ಬೇಗ ದೇವರನ ಕೊನೆ ಒಂಜಿ ಕ್ಲೀನ್ ಮಲ್ಪರೆ ಉಂಡು ಆ್ಯಂಡ್ ಲಾಸ್ಟ್ ವೀಡಿಯೋಡತ್ತೆ ನಿಕಲೆಗೆ ತೊಚ್ಪಾದೀನಿ ಪೂ ಉಂಡು ಎಲ್ಲೆಗೋಸ್ಕರ ಆ್ಯಂಡ್ ಕಾತೊಂದುಲ್ಲೆ ಪೂ ಪಾಡರೆ ಅಂದು ಪೂ ಪಾಡೋನ ದಿನ ಬತ್ತುಂಡು ಪ್ರತಿ ಸಲಲ ಪನ್ಪೇನಿ ಫ್ರೈಡೇ ನ ಹ್ಯಾಪಿ ಡೇ ಫ್ರೈಡೇ ಒಂಜಿ ಸ್ಪೆಷಲ್ ವೈಬ್ ಆ್ಯಸ್ ಆಲ್ವೇಸ್ ಅಂಚನೆ ಒಂಜಿ ವಿಷಯ ಪನ್ಪೆ ಒವೇ ಒರಿ ವ್ಯಕ್ತಿ ಆಯ್ ಮಿತ್ತು ಬರೋಡು ಅಥವಾ ಜೀವನಡು ಎದುರು ಬರೋಡು ಪಂಡ ಆಯನ ಭಾವನೆಲೆದ ಮಿತ್ತು ಪೆಟ್ಟು ಬೂರೋಡು ಆಯ್ ಸೋಲೋಡು ಆಯ್ನ ನಿರಾಕರಿಸಾದುಪ್ಪೊಡು ಮಾತೆಲ್ಲ ಸಮಸ್ಯೆಲು ಬರೋಡು ಅಪಗ ಮಾತ್ರ ಆಯ್ಡ ಉಪ್ಪುನ ನಿಜವಾಯ್ನ ಸಾಧನೆದ ಕಿಚ್ಚು ಪಿದಾಯ್ ಬೂರುನು ಸೋಲು ಅವಮಾನಲು ನಮ್ಮನ್ನು ಕುಗ್ಗಿಸಾರೆ ಅತ್ತು ಬದಲಾದು ನಮ್ಮನ್ನು ಬಲಿಷ್ಠ ಮಲ್ಪುಂಡು ಅಂಚಾದು ಇತ್ತೆ ಉಪ್ಪುನ ಒವ್ವೇ ಸೋಲು ಅವಮಾನಲಿಗೂ ಪಿರಕಾರ್ದಿ ಒಂದೆ ಎದುರು ಪೋವುಡು ದುಂಬು ಒಂಜು ದಿನ ಅವಮಾನ ಮಲ್ತಿನಕಲ್ನ ಎದುರು ನಿಕುಲು ಸಾಧಿಸಾವರು ಅಂಚಾದು ಯಾನಿಕಲೆಗ್ ಪನ್ಪುನ್ ಒಂಜೆ ಲೈಫುಡು ಏತೆ ಗೊಂದಲ ಒಪ್ಪಡು ದಾದನೇ ಟೆನ್ಷನ್ ಒಪ್ಪಡು ಟೆನ್ಷನ್ ಆಪುಂಡು ಆಂಡಲ ಆಯ್ನಾತವೆನು ಕಂಟ್ರೋಲ್ ಮಲ್ತದು ಎಂಕಲ್ನ ಲೈಫುಡ್ ನಮ್ಮ ಹ್ಯಾಪಿ ಅದು ಪೊಡು ಸದ್ಯಗಿತೆ ದೇವರನ ಕೊನೆ ಕ್ಲೀನ್ ಆಂಡು ಪೂ ಮಾತ ಪಾಡ್ದಾಂಡು ದೀಪ ದೀತಿಜಿ ಬಯ್ಯ ದೇವರೇ ಅವೇನು ಪೂರ ಇತ್ತೆ ಪುಲಿತ ನೀರಿಡ್ದಿತ್ತೆ ದೆಕ್ಕರೆ ಉಂಡು ಎಂಕಿ ಕೆಲಸ ಮಲ್ಪರೆ ಖುಷಿ ಸೊ ಆತೆ ಇನ್ನಿತ ವಿಡಿಯೋ ಈ ಎಲ್ಲಿಯ ವ್ಲಾಗ್ ನಿಕಲೆಗೆ ಇಷ್ಟ ಆಂಡು ಒಂದೆನ್ವೆ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಹೊಸತಾಯ್ನ ವಿಡಿಯೋಡು ಬಾಯ್.